ಮುಂತ ಉಂದತುಲೆಗೆ ಮಣ್ಣು ಒಂದು ಬಂಡ ಉಂದಿ ಮಣ್ಣು ಮಣ್ಣು ಕಾಲೇಜ್ ಈತೆ ಈತೆ ಮೂಲ ಪೂರ ಬರೇ ಕೆತ್ತದಿತ್ತೇರಿ ರಕ್ಷಿತೆ ಕೆತ್ತದಿತ್ತೆ ಕೆತ್ತದು ಪೂರ ದೀಪ್ತೆ. You are absolutely right. ನಮ್ಮ ಭತ್ತ ಯಾಣ. ಯಾಣಕ್ಕೆ ಬಂದ, ಯಾಣಕ್ಕೆ ಬಂದ ಕೋಣ, ಯಾಣಕ್ಕೆ ಬಂದ ಕೋಣ. ಲೊಂಗಿ ಜಾರೊಂದಿಗೆ ಕಟ್ಟೊಂದುಲ್ಲೆ. ಹಾ, ಬೈಕ್ ಬಿಡಲಿ. ಅಂಚತ್ತು ಅವು ಅಂಚೆ ಬಿಡ್ಲೆ. ಒಂಜಿ ಕಟ್ಟುದು ಅಂಕ ಸಿಕ್ಕ ಬಿಡ್ತಿ. ಜ್ಞಾನ ಸಿಕ್ಕದಿ. ಅಂಚೆ ಸಿಕ್ಕದು. ಯಾನಡು ಸ್ಪೆಷಲ್ ಬಂಡ ಭಸ್ಮಾಸುರೆ ಕಾರ್ ಬತ್ತನದ. ಭಸ್ಮಾಸುರನ್ ವಿಷ್ಣು ದೇವರು ಮೋಹಿನಿ ರೂಪ ತಾಳ್ದು ಭಸ್ಮ ಮಲ್ದನ ಜಾಗ್ ಯಾಣ. ಸೊ ಅಲ್ಲೇ ರಡ್ಡು ಶಿಖರ ಉಂಡು, ಒಂಜಿ ಮೋಹಿನಿ ಶಿಖರ ಬೊಕ್ಕ ಭೈರವೇಶ್ವರ ಶಿಖರ ಬಂದು. ಸೊ ಭಸ್ಮ ಮಲ್ದನ ಪಂಡ ಏತ್ ಉಂದಿತ್ತನ ಪಂಡ ಆಯ್ತಾ ಪ್ರತಾಪ ಐಕ್ ಮುಲ್ತ ಒಂದು ಪೂರ ಮಣ್ಣು ಬೊಣ್ಣೆ ಲೆಕ್ಕ, ಬೂದಿ ಬೂದಿ. ಓಲ ಬರಾಡ್ ದೈವ ಬೆತ್ತಂಡಿ. ತೋಟಗೋಡಿ ಬೂದಿ, ಕೆಂಪು ಮಣ್ಣ ಕಪ್ಪು ಮಣ್ಣು ಬೂದಿ. ಅವೇ ಮೋಹಿನಿ ಭಸ್ಮಾಸುರನ್ ಭಸ್ಮ ಮಲ್ದನ ಜಾಗ್ ಅಪ್ಪಣ್ಣ. ಭಸ್ಮ ಮಲ್ಪನ ಏತ್ ಒಂದು ಬತ್ತಿಪ್ಪಿ. ಕೂಡ ಜನ ಅಂತ ತೋರಣಿ ಆಡೆ ಮುಟ್ಟಾರ ಆಡದೆ. ನಡತ್ ನಡತ್ ಮೂಲೆ ಸಾಕು ಬಿರಿ ಒಂದುಂಡು. ನಲ್ಲ ಕೆಲ ಉಂಡು ನಡಪಾರೆ. 1.5 ಕಿಲೋಮೀಟರ್ ನಡಪಾರೆ ಉಂಡು. ಪಿರಾಡ ಪೋತಲಿ ಮಾರವರಿ. ಓ, ಫೈನಲಿ ನಮ್ಮ ಭತ್ತ ಯಾಣಗು. ಹೂ ಹೂ. ಆಯ್ತು, ಒಂದು ತಿಗತ ಕಿಲೆಂಚ ಒಂದು ತಿಗತ ಗೂಡುತ್ಲಿ. ಹಾಂ, ಒಂದು ಭೈರವೇಶ್ವರನ ಕುಡಂಜಿನ ಅತ್ತ ಅಪೋಸಿಟ್ ಮೋಹಿನಿ ಅತ್ತ ಭೈರವೇಶ್ವರ ಶಿಖರ ತಿರ್ತತ್ಲೆ ಗುಂಡಿತಲೆ ಒಬ್ಬೊಬ್ಬ. ಮೂಲ ಬೊಣ್ಣೆ ಬರತ್ಲೆ, ಬೊಣ್ಣೆ ಭೈರವೇಶ್ವರ ಶಿಖರ ಸೇಮ್ ನೆತ್ತ ಅಪೋಸಿಟ್ ಮೋಹಿನಿ ಶಿಖರ. ಎಕ್ಸ್ಪ್ಲೋರ್ ಆಗ್ತಿದೆ, ಗೊತ್ತಾಗ್ತದೆ. ಓ. ಒಂದು ಬ್ರಿಟಿಷರ್ನ ಕಾಲದ ಹಾಂ. ಏನನ್ನ ತೂಯರೆ ಗೊತ್ತೊಂದು ಜಿಗಿದಿಂಗೆ. ಅಂದ ಒಂದು ವೈಟ್ ಪಿಕ್ಚರ್ ಉಂಡತ್ತ, ನಮ್ಮೂರ ಮಂದರ ಆ ಪಿಕ್ಚರ್ ಉಂಟು. ಓ ಜೇನು ತುಲಿ, ಓ ಏನೇ she ಜೇನು ತುಲಿ ತಿಗತಕಿಲೆಂಜಿ ಗೂಡು ದೆಪ್ಪಗ ನಮ್ಮಲ್ದ ಪಸಂಪಯ್ಯ ಮಾರ್ರೆ. ಅಬ್ಬಾ, ನಡತ ನಡತ ದಾಲ ಇದು ಸಾಕು ಬಿರಿಂಡೆ. ಫೈನಲಿ ರೀಚ್ ಆಯ ನಮ್ಮ ಯಾಣ ಭೈರವೇಶ್ವರ ಶಿಖರಾಗ. ತುಲೆ ಓಯ್ ನೈ ತುಲೆ ತಿಗತಕಿಲೆಂಜಿ. ಹಾ, ಅಂದು ಮಾರೆ ಇವತ್ತು ಉಂಡು. ಯಾರು ಬೋಪುಣ ಅದ ಸೌಂಡ್. ತಿಗತಕಿಲೆಂಜಿತ್ಲಿ ಇವತ್ತು ನೈ ಇಪ್ಪ ಪಂಡ ಓ ಪಂದ್ರ ಗಾಳಿಗೆ ಅತ್ತ ಅಂಚಿದ ಬರ್ರೆ. ಅಂಚಿಡ್ದು ಬರ್ರೆ, ಉಳ್ಳಾಡ್ದತ್ತ ಮೂಲ ಪಾರೆ. ಹಾ, ಉಳ್ಳಾಡ್ದ. ಇಡೆಗೆ ಬರ್ಪುಣ ರಿಟರ್ನ್. ಯಾಣ, ಯಾಣಕ್ಕೆ ಬಂದ ಕೋಣ. ಮರ ಬೋತಿಂದಿಲ್ಲ ಸ್ಟ್ರೈಟ್. ಒಂದು. ಕ್ರಿಕೆಟ್. ಅವು ಜಮ್ಮು ನಾಡಂಬೋತಿ. ವೈಟ್ ಓಯ್, ಬಸ್ ಮಾತಾನೆ ಮರಾಠುಲ್ಲಾಗೆ ಈಗ ನಾನು ಬಂದು. Thanks. ಒಂಥರ ಸ್ಮೆಲ್ಲಿ ಬಾವಲಿದಪ್ರ. ಹೌದು, ಗುಂಡಿ ಉಂಡ ಅಂದದೆ. ಅವು ಗುಂಡಿ ಉಂಡ ಅಂತ ಯಾರುಂಡ? ಓ, ಜಾರುಂಡಿ. ಇವತ್ತು ಹೈಟಿ ಒಂದು ಕಲ್ಲತ್ಲೆ ತಿಕ್ಕು ಬುರ್ಲೆ ಕೆಜ್ಜ ತಿಕ್ಕೊಂದನತ ಜಾರ್ದು. ಡೇಂಜರ್ ಮಾರೆ. ಕಿಡಿ ಅವ್ರು ಉಂಟತೆ. ಹೌದು. ಹಾಂ. ಕಿಡಿ. ರಟದಿನ. ಸ್ವಾಮಿ ದೇವರೇ, ಹೊಸತು ಮಲ್ತೊಂದಿಲ್ಲ, ಒಂದು ಜೀರ್ಣೋದ್ಧಾರ ಉಂಡ ಅಂತ. ಲಾಸ್ಟ್ ಟೈಮ್ ಒಂದು ಇತ್ತು. ಅವನ್ಯ ಅವು ಪನ್ನೊಂತುಲೆ ಗಾಳಿಗೆ. ಅವು ಕಡ್ದಿಂದಿಲ್ಲ ತೋರಿಡ ಉಲಾಯ್ಡ್. ಐಟ್ ಪೂರ ಉಂಡ, ಕಪ್ಪ ಕಪ್ಪ ತೋಜಿನೆಟ್ ಪೂರ ಐಟ್. ಅವಂತಿ ಎಲ್ಲ ಲಕ್ಕ ತೋಜಿನೆಟ್. ನಮ್ಮ ಮುಂದಿನ ಪಯಣ ಎಲ್ಲಿಗೆ? ಗಂಟೆ ತಗೊಂಡು ಪದ್ರಡ. 11:50 ಟೈಮ್. ಪೊಯ್ ಪೊಯ್, ನೆತ್ತಲೆ ಪೊಯ್ ಮೂಲೆ. ಒಬ್ಬ ಪಾರಪಂಡ. ಓದು ಓದು, ನೈಸ್ ಅದ್ಭುತ. ಒಂದು ಮೋಹಿನಿ ಶಿಖರ, ಮೋಹಿನಿ ಶಿಖರ. ಕಾಣ್ತದಾ? ಏರಿಯಾ ಏರಿಯಾ. ಓ, ತಂಪೇನೆ. ಯಾಣ ಯಾಣ ಮಿತ್ತಲೆ. ಯಾರು ಕಪ್ಪುದ ಕನ್ನಡಕ ಬಾರ್ದು ದಾಲ ತೋಜ್ಜಿ ಮಾರೆ. ದುಂಬೆ ಕಪ್ಪು ದಾಲ ತೋಜ್ಜಿ. ಅದೇ ನಟೆ ಬರ್ಸ ಬರ್ನಾಗ ಎಂಚ ಬರೋದ ನೀರು ಪೂರ. ಒಂದು ಮರಿಯಲ್ಲ ಒಟ್ಟು. ಏರ ಮಾತಾಡ್ತಾರೆ ಪೂರ ಮುಂದೆ ಹಾಕಿ. ಅವಿ ಏರಿಯಾ ಬ್ರಹ್ಮ ಕತೆನ. ಭಸ್ಮಾಸುರಿ ಭಸ್ಮಾಸುರಿ ಪತ್ತನ ಅಂತ. ಭಸ್ಮಾಸುರಲ್ಲ ಹಾಕಿರಿ. ನಮ್ಮ ನನಗೆ ಭಸ್ಮಾಸುರಿ ಮೇಟ್ ಬರ್ತಲ್ಲ. ಒಂದೇ ಬುರ್ಲ ಬರ್ಬಿನ ಬೇರೆ. ಈ ಸ್ಪಾಟ್ ಒಂದೇನೆ ಉಂದ ಅಂದ ಚಂಡಿಕಾದೇವಿ ಮೂಲಸ್ಥಾನ. ಓ, ಅಂದು ಮಾರ್. ಹಾ, ಬತ್ತು ಇನ್ ಮೂಲ. ತುಂಬ ಬರ ಹೊಟ್ಟೆಗೆ ಪನ್ಲೆ. ಶೋಕ್ ಬರೋಡು, ಶೋಕ್ ಬರೋಡು. ರಿಟರ್ನ್ ಬ್ಯಾಕ್. ಓ ಗೈಸ್, ನಮ್ಮ ಯಾಣಡ್ದು ನನ್ನ ರಿಟರ್ನ್ ಪಿದಡಿಯ. ನನ್ನ ಸೀದಾ ಗೋಕರ್ಣಗ್.